ಹಾಯ್ ಹಲೋ ನಮಸ್ತೆ ಮಾತಿರೆಗ್ಲ ಯಾನ್ ಇನ್ನಿನಿ ಕಲ್ನೊಟ್ಟಿಗೆ ಬಿಸಿಬೇಳೆ ಬಾತ್ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ವೆಲ್ಕಮ್ ಟು ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಟೇಸ್ಟಿ ಟ್ರೀಟ್ಸ್. ಯಾನ್ ಮುಲ್ಪ ವೆಜಿಟೇಬಲ್ಸ್ ಮತ್ತು ರೆಡಿ ಮಲ್ತದಕ್ಕೆ ತಂದೆ ಕಟ್ ಮಲ್ತದು ಇತ್ತೆ ಯಾನ್ ಮುಲ್ಪ ಒಂಜಿ ಕುಕ್ಕರ್ಗೆ ಒಂಜಿ ಕ್ಯಾರೆಟ್, ಐನೇರ್ದ ಆಜಿ ಬೀನ್ಸ್, ಒಂಜಿ ಬಟಾಟೆ, ಅರ್ಧ ತಟ್ಟೆದಾತ್ ದಾಲ್ ಬೊಕ್ಕ ಅರ್ಧ ಕಪ್ಪದಾತ್ ರೈಸ್ ಪಾರ್ದು ಉಂದೆಕ್ಕೆ ಯಾನ್ ಮುಲ್ಪ ಮೂಜಿ ಗ್ಲಾಸ್ ದಾತ್ ನೀರು ಪಾರ್ದು ಒಂತೆ ಮಂಜಲ್ ಉಪ್ಪು ಪಾರ್ದು ಒಂಜಿ ಚಮಚದಾತ್ ಎಣ್ಣೆ ಪಾರ್ದು ಉಂದೆನ್ ಯಾನ್ ಮುಲ್ಪ ಬೇಯರೆ ದಿಯೊಂದುಲ್ಲೆ ಮುಲ್ಪ ರೈಸ್ ಮೂಜಿ ವಿಸಿಲ್ ಬತ್ತಂಡ ಯಾವು ಅವು ಬೇಯೊಂದುಪ್ಪಡ್ ನಮ್ಮ ಈ ಸೈಡ್ ಒಂಜಿ ಪೌಡರ್ ರೆಡಿ ಮಲ್ಪೊಡು ಬಿಸಿಬೇಳೆ ಬಾತ್ದ. ಯಾನ್ ಮುಲ್ಪ ಒಂಜಿ ಚಮಚ ಎಣ್ಣೆ ಬೊಕ ಒಂಜಿ ಕಾಲ್ ಚಮಚದಾತ್ ಮೆತ್ತೆ, ಒಂಜಿ ಚಮಚದಾತ್ ಉರ್ದು, ಒಂಜಿ ಚಮಚದಾತ್ ಕಡಲೆಬೇಳೆ, ಒಂಜಿ ಚಮಚದಾತ್ ಜೀರಿಗೆ ಬೊಕ್ಕ ಪೆಪ್ಪರ್, ಲವಂಗ, ಏಲಕ್ಕಿ ಪಾರ್ದು ಬೊಕ ಒಂಜಿ ಚಮಚದಾತ್ ಕೊತ್ತಂಬರಿ ಬೀಜ ಪಾರ್ದು ಒಂಚೂರು ಬೇಸೊಪ್ಪು ಬೊಕ ಒಂಜಿ 4-5 ರೆಡ್ ಚಿಲ್ಲಿ ಪಾರ್ದು ಒಂದೊಂತ ಪರಿಮಳ ಬನ್ನೆ ಮುಟ್ಟ ಫ್ರೈ ಮಲ್ಪೊಡು. ಬೊಕ ಯಾ ಮುಲ್ಪ ಒಂಜಿ 2 ಚಮಚದಾತ್ ತಾರಾಯಿ ಪಾಡಿಯೆ ಬೊಕ ಒಂಜಿ ಕಾಲ್ ಚಮಚದಾತ್ ಗಸಗಸೆ ಪಾಡಿಯೆ ಪಾರ್ದು ಉಂದೆನು ಎಡ್ಡೆ ಫ್ರೈ ಮಲ್ತದು ಉಂದೆತ ಒಂಜಿ ಪೌಡರ್ ರೆಡಿ ಮಲ್ತದು ದೀಲೆ ನಮ್ಮ ಈ ಸೈಡ್ ರೈಸ್ಲ ರೆಡಿ ಆಂಡ್ ಇತ್ಯಾನ್ ಮುಲ್ಪ ಒಂಜಿ ಸೈಡ್ ಬಾಜನಾಗ ಸುಮಾರು ಒಂಜಿ ಚಮಚದಾತ್ ಎಣ್ಣೆ ಪಾಡೊಂದುಲ್ಲೆ. ಎಣ್ಣೆ ಒಂಚೂರು ಬೆಚ್ಚ ಆಯ್ನಿರ್ದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಚಮಚದಾತ್ ಸಾಸಿವೆ ಪಾಡಿಯೆ ಬೊಕ ಒಂಜಿ ಚಮಚದಾತ್ ಜೀರಿಗೆ ಪಾಡಿಯೆ ಬೊಕ ಒಂಚೂರು ಬೇಸೊಪ್ಪು ಬೊಕ ಒಂಜಿ ರೆಡ್ ಚಿಲ್ಲಿ ಪಾಡಿಯೆ ಬೊಕ ಒಂಜಿ ಮುಲ್ಪ ಗೇರು ಬೀಜ ಪಾಡೊಂದುಲ್ಲೆ. ಒಂದು ಆಪ್ಷನ್ ನಿಕಲೆಗೆ ಇಷ್ಟ ಎತ್ತನ ಪಾಡೊಲಿ ಒಂದೊಂತೆ ಫ್ರೈ ಆವೋಡು ಐದು ಬೊಕ ಮುಲ್ಪ ಒಂಜಿ ಚೂರು ಹಿಂಗ್ ಬೊಕ ಒಂಜಿ ಟೊಮೆಟೊ ಪಾರ್ದು ನೆನೊಂತೆ ಫ್ರೈ ಮಲ್ಪೊಡು ಒಂತೆ ಸಾಫ್ಟ್ ಆವೋಡು. ಬೊಕ ಮುಲ್ಪ ಒಂಜಿ ಕ್ಯಾಪ್ಸಿಕಮ್ ಗೆತ್ತಂದೆ ಬೊಕ ಮುಲ್ಪ ಬಾಯ್ಲ್ ಮಲ್ಲಿನ ಬಟಾಣಿ ಪಾಡೊಂದುಲ್ಲೆ ಪಾರ್ದು ನೆನೊಂತೆ ಲಾಯ್ಕ್ ಮಂತದ್ದು ನಮ್ಮ ಫ್ರೈ ಮಲ್ಪೊಡು. ಮುಲ್ಪ ಒಂಚೂರು ಉಪ್ಪು ಪಾಡೊಂದುಲ್ಲೆ ಬೊಕ ನಮ್ಮ ರೆಡಿ ಮಲ್ದಿತ್ತಿನ ಪೌಡರ್ ರೆಡಿ ಮುಲ್ಪ ಮೂಜಿ ಚಮಚದಾತ್ ಪೌಡರ್ ಪಾಡೊಂದುಲ್ಲೆ ಬೊಕ ಒಂತೆ ಲಿಂಬೆ ಪುಳಿತ ನೀರು ಬೊಕ ಮುಲ್ಪ ಒಂಜಿ 2 ಚಮಚದಾತ್ ತಾರಾಯಿ ಪಾಡಿಯೆ ಬೊಕ ಒಂಜಿ ಎಲ್ಯತೊಂಡು ಬೆಲ್ಲ ಪಾಡಿಯೆ ಬೊಕ ಮುಲ್ಪ ಒಂಚೂರು ನೀರು ಪಾರ್ದು ನೆನೊಂಜಿ ಎಡ್ಡೆ ಕೊದಿ ಬರೋಡು ನೀರ್ದ ಬೆಲ್ಲ ಪಾಡ್ನಿರ್ದು ಟೇಸ್ಟ್ ಎಡ್ಡೆ ಬ್ಯಾಲೆನ್ಸ್ ಆಪುಂಡು. ಇತ್ಯಾನ್ ಮುಲ್ಪ ಬಾಯ್ಲ್ ಮಲ್ದಿನ ರೈಸ್ ದಾದುಂಡುದುಲೆ ಅವೆನ್ ಪಾರ್ದು ಲಾಯ್ಕ್ ಮಲ್ತದು ಮಿಕ್ಸ್ ಮಲ್ಪೊಡು. ಈತ್ ಮಿಕ್ಸ್ ಮಲ್ತಂಡ ಆಂಡ್ ಬಿಸಿಬೇಳೆ ಬಾತ್ ರೆಡಿ ಆಪುಂಡು. ಲಾಸ್ಟಿಗೆ ಮುಲ್ಪ ಒಂಚೂರು ಗಾರ್ನಿಷ್ಗೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೆ. ನಿಕ್ಕುಲ್ಲ ಈ ರೆಸಿಪಿನ ಟ್ರೈ ಮಲ್ಪುಲೆ ತೂಲಿ ಬಿಸಿಬೇಳೆ ಬಾತ್ ರೆಡಿ ಆತಂಡು ಯಾನು ಒಂದೇನು ರೆಸಿಪಿ ಮಲ್ತದು ತಿತ್ತದು ಎಂಜಾಯ್ ಮಲ್ತೆ. ನಿಕ್ಕುಲ್ಲ ಈ ರೆಸಿಪಿನ ಟ್ರೈ ಮಲ್ತದು ಪನ್ಲೆ ಕಮೆಂಟ್ಸ್ ಎಂಚಾತನ್ ಬಂದು ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಟಾಟಾ ಬಾಯ್ ಬಾಯ್.